हाय यान मल्लिका निकले मातरेक्ला पंडे एन्न व्यूवर्स नगले बका सब्सक्राइबर नगलिगे हैप्पी न्यू इयर यान न्यू इयर द लेकोडु वेनिला बका व्हाइट चॉकलेट द केक मल्तुंदुल्ले यान केक निगलनೊಟ್ಟಿಗೆ ಶೇರ್ ಮಲ್ಪುವೆ ಮಾತೆರ್ಲ ಎನ್ನ ವಿಡಿಯೋ ಪುರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರೆ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಕ ಎಂಕ್ ಇದ ಮುಟ್ಟ ನಿಕಲ ಮಸ್ತ್ ಸಪೋರ್ಟ್ ಇತ್ತನ ಅಂಚನೆ ಎದುರುಗ್ಲ ಹೊಸ ವರ್ಷೋಡು ನಿಗುಲ ಎಂಕ್ ಸಪೋರ್ಟ್ ಮಲ್ಪುವರ್ ಪಂದೆ ನಿನ್ನುವೆ निगला सपोर्ट इंके एप्पल बोर्डु यान न्यू इयर मल्दिन केक उंदे वेनिला बका व्हाइट चॉकलेट दा उंदे यान केक मल्दिन निगला एंचान पंदेंक फर्स्ट कमेंट मल्पले उंदे केक मल्परगे ಏನ ಪುರಗಿತುಂದೆ ಬಕ ಎಂಚ ಮಲ್ದಿನ್ ಬಂದನ್ ತೋಜಾವೆ फस्ट ಒಂಜಿ ಬೌಲ್ ಗೆ ತಂದೆ ಆ ಬೌಲ್ ಗೆ ವೆನಿಲಾದ ಪ್ರೀಮಿಕ್ಸ್ ಪಾಡುಂದುಲ್ಲೇನೆ ನಾನು ಚಾಕ್ಲೇಟ್ ದ ರೆಡ್ ಮುಜಿ ಸರ್ತಿ ಕೇಕ್ ಮಲ್ದೆ ವೆನಿಲಾದ ಮಲ್ದಿತ್ತಚಿ ಯಾಕೆನೇನಿ ವೆನಿಲಾದ ಮಲ್ದಿನಿ ರೆಡ್ ಕಪ್ ದತ್ತು ವೆನಿಲಾ ಪ್ರೀಮಿಕ್ಸ್ ಗೆ ತಂದೇನೆ ಯಾಕೆನ ಒಂಜಿ ಕಪ್ ನೀರ್ ಗೆ ತಂದೆ ನಿಕ್ ನೀರ್ದ ಬದಲಿಗೆ ಪೇರ್ಲ ಪಾಡುಲಿ ನೀರೇ ಪಾಡೋಡು ಬಂದಿಚ್ಚಿ वीडियो निकलो स्किप मल्पंदे तुले ते मिक्स मल्तनुवे यान अर्ध दाती नीर पाडदिगे तोंदिनी ಒಂಜಿಂಜಿ ಸರ್ತಿ ನೀರು ಅಂತೆ ಜಾಸ್ತಿ ಬೋಡಪುಂಡು ಒರೊರ ಕಮ್ಮಿ ಯಾವುದು ಅಂಡ ಹೆಚ್ಚಾದ ಒಂಜಿ ಕಪ್ ಫುಲ್ ಒಂಜಿ ಕಪ್ ನೀರು ಬೋಡೆ ಸರಿ ಮಿಕ್ಸ್ ಮಲ್ತ ನೋಡು ನಿನ್ನ इल्लडे सुलाबोड आपुनुंदु केक मल्परेग ಒಂಜಿ ಕಪ್ಪು ಪೂರ ಪಾಡುಂಡನ್ನ ನೆಕ್ ಎಕ್ಸ್ಟ್ರಾ ನೀರ್ ಬೋಡಿತ್ತಿನ ನಾನು ಏತ್ ಪಾಡುಂದೆ ಪಂದಿಕಲಿಕ್ ತೋಜಾವೆ ಒಂಜಿ 2 ಚಮಚ ತೆಗೆತುಂಡೆ ಕೂಡ ಎಕ್ಸ್ಟ್ರಾ ನೀರು ಕೆವರಾನೆ ನೀರು ಮೈ ಪೊಡ್ಚಿನಿಗಲು ಪಾಡ್ನಾಕ ಒಂತಂತೆನೆ ಪಾಡ್ಲೆ ಪೇರ್ ಪಾಡ್ವರ್ಡಲ ಅಂಚನೆ ಒಂತಂತೆ ಅದೇ ಪಾಡ್ಲೆ सरी मिक्स मल्तिगे तोंडेंदिने तंदु मिक्स आतंडे इंच आतन तोजांदुल्ले तंची केक टिन गुंदेन पाडवे केक टिन गे सुरु 10 बटर पेपर पार्दिगे तोंदे इचना मैदा पाडला टेस्ट मल्तिद्ला मल्पोली तंदु बैटर नेन्नेक पाडवे पूरा इंच पाड़दिगे तंडे तंदे इंच टैप मल्तद ती ओडिते ग्यास इड ऐक एड दुंबेयान ಒಂಜಿ ತೂಪಡು ಉಪ್ಪು ಪಾಡ್ದೆ ಒಂಜಿ 20 ನಿಮಿಷ ಬೆಚ್ಚ ಮಲ್ತೆ ದೀತೆ ಪ್ರೀಟ್ ಮಲ್ ದೀತಾನೆ ಇತ್ತೆ ಐಕೆ ಆನೊಂದು ಕೇಕ್ ಟಿನ್ ದೀಪೆ दीवन मात्र जाग्रते दीवोडु तोप मस्त बेच्चे इप्पुंडु कैक पूरा तागंड पोक्के बरो ते बंद मल्पे बंद मल्तिद ಒಂಜಿ ಏನೊಂದೆನ್ನ 45 ಮಿನಿಟ್ಸ್ ಬೇಯಿಪಾದೆ 45 ನಿಮಿಷ ತಂದೆನ್ನ 40 ಮಿನಿಟ್ಸ್ ಆವನಾಗ ಚೆಕ್ ಮಲ್ತಿದ್ದು ತುಯಿನಿ ಚಿಕಡ್ಡಿ ಪಾಡ ಚೆಕ್ ಮಲ್ತಿಯೆ ಒಂದು ಆತ ಬೇಯ್ದಿತ್ತಚಿ ಬಕ ಕೂಡ ಎಕ್ಸ್ಟ್ರಾ 5 ನಿಮಿಷ ಬೇಯಿಪಾಯ ಒಂದೆನ್ನ 5 ನಿಮಿಷ ಬುಡ್ತಾಯಿ ಬೊಕ್ಕ ಎನ್ನಿಗಲಿ ತೋಜಾಂದುಲ್ಲೆ ಸರಿಯಾದೊಂದು ಬೇಕಾತಂಡು ತೇನೊಂದೇನೆ ಪಿದೆಗೆತ್ತೊಂದುಲ್ಲೆ ಗೆಪ್ಪನಲಂಚನೆ ಜಾಗ್ರತೆ ಗೆಪ್ಪುಡಾಪುಂಡು ಇದೊಂದು ಚಪ್ಪಾರೆ ಬುಟ್ಪೇನ್ ಒಂತೆ ಪುರ್ತು ಸರಿ ಚಪ್ಪಾಯಿ ಬೊಕ್ಕನೆ ಕೇಕ್ ಟಿನ್ ಹಿಡಿದು ಗೆಪ್ಪುಡ್ ನಮ್ಮ ಫಸ್ಟ್ ಬೆಚ್ಚೋಡ್ ಗೆತ್ತಂಡವು ಕಟ್ಟಾಪುಂಡು ತೆಗೆಯಿದಾನೆ ಚಪ್ಪೆ ಆತಂಡು बटर पेपर गिप्पेन सुरूट मस्त सॉफ्ट लातन केक
ಬಟರ್ ಪೇಪರ್ ಗೀದೆ ನೆತ್ತ ರೆಡ್ ಮಾರ್ಕ್ ತೋಜ ಒಂದಿಲ್ಲ ಇಂಚಾತನ್ ಬಂದು ಸಾಫ್ಟ್ ಉಂಡು ಮಸ್ತ್ ಇತ್ತೆ ಒಂದೇನು ಕಟ್ ಮಲ್ತಿಲ್ಲ ಗೀತನುಂಡು ರೆಡ್ ಪಾರ್ಟ್ ಮಲ್ತ್ ಗೀತನು ವೇನು ನಿನ್ನ ರೆಡ್ ಪಾರ್ಟ್ ಮಲ್ತ್ ಗೀತೊಂದೇನು ನೆಕ್ಕಿತ್ತೆ ಶುಗರ್ ಸಿರಪ್ ಪಾಡೊಂದಿಲ್ಲೇನು ಒಂದು ಚಂಡಿ ಅವಡು ಸರಿಯಿಟ್ಟು ಪಸೆ ಮಸ್ತ್ ಒಯ್ತನುಂಡು ಒಂದು ಇಚ್ಚಿಂದ ಅಂಡ ಕೇಕ್ ಡ್ರೈ ಆಪುಂಡು ಇಂಚ ಶುಗರ್ ಸಿರಪ್ ನಮ ಪಿನಿ ಪಾಡು ಚಂಡ ಕೇಕ್ ಡ್ರೈ ಆಪುಡು ಒಂದೇನು ಟರ್ನ್ ಟೇಬಲ್ ದ ಮಿತ್ತು ದೀತೆ ನೆಕ್ಲ ಶುಗರ್ ಸಿರಪ್ ಪಾಡ್ದೇಗೆ ತೊಂದೆ ದೆನ್ ವೈಟ್ ಕಂಪೌಂಡ್ ಚಾಕ್ಲೇಟ್ ಲಾಗೆ ತೊಂದೆ ವೈಟ್ ಕಂಪೌಂಡ್ ಚಾಕ್ಲೇಟ್ ಗ್ರೇಟ್ ಮಲ್ಪಂತೆ ಬೊಕ ಒಂತೆ ಮೆಲ್ಟ್ ಮಲ್ಪರುಂಡು ಇತ್ತೆ ಅನ್ನಿಕ್ ವಿಪ್ ಕ್ರೀಮ್ ಪಾಡ್ವೆ ಒಂದು ಕ್ರೀಮ್ ಎಂಚ ಮಲ್ಪುನ್ ಪಂದೆ ದುಂಬುದ ವಿಡಿಯೋ ತೋಜಾದೆ ഞാൻ എലക്ട്രിക് ബീറ്റഡ് വിപ്പ് ക്രീം മൽಪನು ಇಜ್ಜಂಡ ವಿಸ್ಕರ್ಡ್ಲ ಮಲ್ಪರೆ ಆಪುಂಡು ಕೈಟ್ ಅಂಡ ಒಂತೆ ಪುರ್ತು ತಾಗುಂಡು ಒಂದಿಟ್ಟು ಮಾತ್ರ ಬೇಗ ಆಪುಂಡು ನಾನು ನೆಡ್ದುಂಬೊಂಚಿ ಚಾಕ್ಲೇಟ್ ಕೇಕ್ ಪಾಡ್ದೆ ಐಟೆನ್ ತೋಜದ ಇಂಚ ಮಲ್ಪುನ್ ಬಂದು ಗಿರ್ ವಿಡಿಯೋ ತುತ್ತು ಸರಗುಲ್ ತೂಲೆ ಇವೆನು ಕ್ರೀಮ್ ನಿಗಳಿಗೆ ಇಷ್ಟ ಅಂಡ ಜಾಸ್ತಿ ಎಲ್ಲ ಪಾಡ್ದು ಗೆತನು ಇಲ್ಲಿಂದಕ್ಕೆ ಇತ್ತೆನ್ನಕ್ಕೆ ವೈಟ್ ಚಾಕ್ಲೇಟ್ ಪಾಡೊಂದಿಲ್ಲ ವೈಟ್ ಚಾಕ್ಲೇಟ್ ಗ್ರೇಟ್ ಮಲ್ತಿತ್ತೀನಿ ಏನು ಪಾಡೊಡನಿಕ್ಕೆ ಒಂದು ಅಡುಟು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ರಿಗೆ ಚಿಕ್ಕುಡೊಂಚಿ ಲೇಯರ್ ದೀಪನ್ನಿಕ್ಕೆ ಅಂಚನೆ ವಿಪ್ ಕ್ರೀಮ್ ನೆಕ್ಕೆಲ್ಲ ಪಾಡ್ದಿಗೆ ತೊಂದೇನು ಎನ್ನೆಡ್ದು ದುಂಬುದ ವಿಡಿಯೋ ತೋಚದ ಇಂಚ ಮಲ್ಪುನ್ ಬಂದು ಒಂದು ಮಸ್ತ್ ಉದ್ದ ಆಪುಂಡು ಬಂದೇನು ವಿಡಿಯೋ ನಿಕ್ಲೆಗೆ ಡೈರೆಕ್ಟ್ ಆಗಿ ತೋಜ ಅಂದಿಲ್ಲ ಮೆಲ್ಟ್ ಮಲ್ತಿತ್ತಿನ ಚಾಕ್ಲೇಟ್ ನೆಕ್ ಪಾಡುವೆನು ಚಾಕ್ಲೇಟ್ ಇಂಚ ಮೆಲ್ಟ್ ಮಲ್ಪುನ್ ಬಂದಿಲ್ಲೇನು ವಿಡಿಯೋ ಮಲ್ದೆ ಇರ್ ತುತ್ತು ಚರಕುಲು ತೂಲೆ ತಂದೇನು ಕೊಡಿಗಡೆ ಸ್ಪ್ರೆಡ್ ಮಲ್ತಿಗೆ ತನ್ವೇನೆ ಚಾಕ್ಲೇಟ್ ಬೇಗ ಇತ್ತೆ ಗಟ್ಟಿ ಆಪುಂಡು ಮೆಲ್ಟ್ ಮಲ್ತಿನೇನೆ ಚಳಿ ಇತ್ತಿನ ಹೆಸರು ಅದು ಬೇಗ ಗಟ್ಟಿ ಆಪುಂಡು ಅದು ಬೇಗ ರೆಡ್ ಮುಚ್ಚರಿ ತಿನ್ನಕ್ಕೆ ಬೆಚ್ಚ ಮೇಲೆ ಪೋಡಾಪುಂಡು ಅಂಡ ಬೆಚ್ಚನೆ ಪಾಡೋಡು ಚಂಚೂರು ಚಪ್ಪವರೆ ಬಿಡ್ದು ಬೊಕ್ಕ ಪಾಡ್ಲೇನಿಕ್ಲು ಮಸ್ತ್ ಚಪ್ಪರೆ ಬಿಡ್ಚಿ ಮಸ್ತ್ ಗಟ್ಟಿ ಆಪುಂಡು ಪಕ್ಕ ತೇಟು ಬರೀತೀನಿ ನೆನ್ನೆಕ್ ಪಾಡ್ದಿಗೆ ತೊನ್ವೆ ಕೆಗ್ದ ಸುತ್ತಲ ಬರಡೊಂದು ಅದನ್ನು ಕೊಡಿಗಡೆ ಸ್ಪ್ರೆಡ್ ಮಲ್ತಿಗೆ ತೊನ್ವೆ ಇದನ್ನು ಕೊಡಿಗಡೆ ತಿರ್ತಿಲ್ಲ ಬುಡ್ದುಂಡು ಅವನಿ ಸರಿ ಸ್ಪ್ರೆಡ್ ಮಲ್ತದ ಎನ್ನೆಟ್ಗೆ ಏನು ವೈಟ್ ಚಾಕ್ಲೇಟ್ ಗ್ರೇಟ್ ಮಲ್ತಿದ್ದೆ
वेनिक पाडवेन तेंचा पाड दिगितुंदे इतेन विप क्रीम ग लेमन येलो कलर पाड्ದು ಯೂಸ್ ಮಲ್ತೊಂದುಲ್ಲೆ ಡಿಸೈನ್ ಮಲ್ಪರೆಗ ಹೂ ಕಲರ್ ಲ ಯೂಸ್ ಮಲ್ಪೊಲಿ ನಿಕ್ಕಲು ಇದಕ್ಕೆ ಕೊಂಚೂರು ಪುರ್ಲು ತೋಜಡ್ ಬಂದು ಎಂಚ ಡೆಕೋರೇಟ್ ಮಲ್ಪನು ಚೆನ್ನ ತಿರುತದ ಮರಗಿಲು ಫುಲ್ಲು ಪಾಡ್ದಗಿತುಂಡೆನ ತವ್ವೆ ಕಲರ್ ಯೂಸ್ ಮಲ್ತೊಂದುಲ್ಲೆನ ಮಿತ್ತ ಮರಗಿಲ್ಗ್ಲ ಕೇಕ್ ದ ಟಾಪ್ಗ್ಲ ಒಂದೇ ಪಾಡೊಂದುಲ್ಲೆನ ಬೇತೆ ಕಲರ್ ನಿಕಲಿಕ್ ಯೂಸ್ ಮಲ್ಪರಿತಿನ ಬೇತೆ ಕಲರ್ ಲ ಯೂಸ್ ಮಲ್ಪೊಲಿ ಒಂದು ಈಸಿ ಉಂಡು ಫಸ್ಟ್ ಬಿಗಿನರ್ ಸೇರಿಪುರ ಆಗಲಿಕ್ಕೆ ಒಂದು ಮಲ್ ಬರೆಗೆ ಮಸ್ತ್ ಈಸಿ ಉಂಡು ಚಿನಿ ರೆಡ್ ರೌಂಡ್ ಮಲ್ದೇನ ಚಿನ 4 ರೌಂಡ್ ಪಾಡ್ದೆ ಡಿಸೈನ್ ಮಲ್ತದ ತಿನಿಕ್ ಡೆಕೋರೇಟ್ ಮಲ್ಪರಗುಂಡು ಐ ಕ್ಯಾನ್ ಸ್ಟಿಕ್ ಟೈಪ್ ದ ವೇಫರ್ ಚಾಕ್ಲೇಟ್ ಬರ್ಪುಂಡು ಅವು ಯೂಸ್ ಮಲ್ತುಂದುರ್ಲೇನ ಬೊಕ್ಯಾನ ಚೆರಿಗೆ ತೊಂದೆ ಚೆರಿ ಟು ಡೆಕೋರೇಟ್ ಮಲ್ಪೆ ಮೂಜಿ ಚೆರಿಗೆ ತೊಂದೇನೆ ಅಂಚನೆ ವೇಫರ್ ಬಿಸ್ಕಿಟ್ ಇಟ್ಟಲ್ಲ ದೀದನೆಕ್ ಡೆಕೋರೇಟ್ ಮಲ್ಪೇನ ಮತ್ತೆ ಕೇಕ್ ರೆಡಿ ಆತಂದ್ರೆ ನಿಕುಲ್ ಅವ್ರ ಎಂಚ ಟ್ರೈ ಮಲ್ತುಲೆ ಮಸ್ತ್ ಈಸಿ ಉಂಡು ತೂರೆಗ್ ಹಾರ್ಡ್ ತೋಜುಂಡು ಅಂಡ ಈಸಿ ಉಂಡು ಒಂಚೂರು ಟೈಮ್ ಜಾಸ್ತಿ ತಾಕೊಂಡಾತೆ ಅಂಡ ಪಿದೇಟ್ ಕನ್ಪಿನೆಡ್ದು ಇಲ್ಲಡೆ ಮಲ್ಪುನ ಎಡ್ಡೆ ಅಂಡ ಇರಕ್ಕೆ ಇಷ್ಟ ಇಪ್ಪುಂಡು ಅಗುಲು ಎಂಚ ಟ್ರೈ ಮಲ್ತದ್ದು ತೂವೊಲಿ ಎನ್ನ ಕೇಕ್ ಎಂಚ ಆತನದು ಕಮೆಂಟ್ ಮಲ್ಪಲೆ ತನ್ನ ಕೇಕ್ ಕಟ್ ಮಲ್ತೋಜಾವೆ ನಿಕಲಿಗ ಮಸ್ತ್ ಸಾಫ್ಟ್ ಆದ್ ಬರ್ಪುಂಡು ಕೇಕ್ Okay, bye.